Friends ಇನಿ ಎಂಕುಲು ಒಂಜಿ ಕೊಡಿ ಬೈದ ಓಡೆ ಪಂಡಂದ miracle garden. Miracle garden ಇನಿ ಒಂಜಿ ಆಫರ್ ದಿತ್ತೇರು ಮಾತೆರ್ಗಳ ಪಬ್ಲಿಕ್ ಪೂರ ಫ್ರೀ ದಿತ್ತೇರು. ಅಂಚ ಕಂಡವಟ್ಟೆ ಜನ ಬೈದೇರು ಮೂಲು. ಸೊ ಇನಿತ ವ್ಲಾಗ್ ಇಡೀ ಮಿರಾಕಲ್ ಗಾರ್ಡನ್ ಎಂಚ ಉಂಡು ನಿಕಲ್ ತುಯರುಲ್ಲಾರು. ಸೊ ಬಲೆ ಪೋಯಿ ಉಲಾಯಿ. ರಡ್ಡ್ ಕುದುರೆಗಳು ಒಂದು ಸ್ಟಾರ್ಟಿಂಗ್ ಶೋಕ್ ಉಂಡು. ಇತ್ತೆ ಜಸ್ಟ್ ಎಂಟ್ರಿ ಆಯ್ನ ಫುಲ್ ಜನ ಉಂಡು, ಬಲ್ಲ ಫ್ರೀ ಆತ. ಅಂಚ ಮಸ್ತ್ ಜನ ಬೈದೇರಿತ್ತು. ಕವಿನನ್ನ ಬಲೆ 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 ಬೇಗ ಬಲೆ. ಪೂರ ತೂವಡ್ ನಿಗುಲು ಯಾನ್ ಖಾಲಿ ನಿಗ್ಲೆ ತೊಚ್ಪೊಂದು ಒಲ್ಪ ದಾದನ್ ಗೊತ್ತು ಒಟ್ರಾಸಿ ತೂವೊಂದು ಕೊಡತೆ. ಪೂರ ಫೋಟೋಗ್ರಾಫಿ ಮೇರ್ನ ನಮ್ಮ ಬೇರೆ ಫೋಟೋನ ಆರ್ದೆ ತೊಂದುಲ್ಲೇರು. ಕವಿನನ್ನ ತುಲೆ ಏತು ಶೋಕದ ಫ್ಲವರ್ ಪೂರ ಇಂದು ಮಂತಿದ್ದೇನೆ. ಕುದುರೆ ತೋಚ್ಬಾರ ಕುದುರೆ. ಕುದುರೆ ಪೂರ ತೊಚ್ಪ ಗೊಂತಲೆ ಗೊತ್ತು ಜೇದು ಬ್ಯಾಟ್ರಿ ಉಂಟು, ಬ್ಯಾಟ್ರಿ ಬೋರ್ಡರ್ ಉಂಟಂಡ. ಪೂರ ಫ್ಲವರೇ ಫ್ಲವರೇ ಫ್ಲವರೇ. ಪೂರ ಜನಕ್ಲೆ ಕುಲ್ಲರೆಲ್ಲ ಬೋರ್ಡ್ ಮಂತದೇರು. ಇಂಚ ಒಂಜೊಂಜಿ ಏರಿಯಾದ ತೊಂದು ಕುಲ್ಲೊಲಿ. ಬೇಗ ಬತ್ತಿನಕ್ಲೆ ಚಾನ್ಸ್ ಉಂಟು, ಜಾಸ್ತಿ ಜನಕ್ಲೆ ಚಾನ್ಸ್ ಇಜ್ಜಿ. ಬೊಕ್ಕ ಮುಲ್ಪ ಪೂರ ಅಂಗಡಿಲ ಉಂಡು. ಅಂಗಡಿ ಪೂರ ಮಾರ ದೀಪೇರು. ಸೇಮ್ ಪರ್ಚೇಸ್ ಎಲ್ಲ ಉಂಡು. ಬೊಕ್ಕ ಮಸ್ತ್ ಐಟಮ್ ಉಂಡು. ನಾನು ಒಂಜೊಂಜಿ ತೊಚ್ಪೊಂದು ಹೋಪೆ. ಮ್ಯೂಸಿಕ್ ಕಡೆ ನಿಗ್ಲೆಗ್ ದೊಂಬುಲ ಉಂಡು. ಕವಿನ ಓಡೆ ಬಲಿಪುಡು ಉಂದುಲೇ. ಬೈ ಬೈ ಬೇಗ ಬೈ, ಸುಮಾರು ತಿರ್ಗ್ಯಾರ ಉಂಡು ಮಾರೆ. ಹಾ ಬಲಿ ಬಲಿ, ಐಸ್ ಕ್ರೀಮ್ ಉಂಡಲೆ. ಕಪ್ಪ ಬೇಗ. Turkish ice cream ಈ ಕಪ್ಪ. ಬಲಿ ಬಲಿ, ಬೋಟು ಹೋದರ್ಕು ಬೈ. ನಮ್ಮ ಒಂದೇ ಕೆಂಜಿನ ಪೆರಿ ಎತ್ತಿನ ಬಂಡಿಯ. ಒಂಜಿ ಎತ್ತಿನ ಬಂಡಿ ತೂಲೆ, ಬಾರಿ ಮಲ್ಲ ಎತ್ತಿನ ಬಂಡಿ ತಿರುಗು ಉಂಟು. ನೀರ್ಕೋಲ್ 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 ಅಂತ. ಕೆಂಚಿನ ಪನ್ಪೇರು ನೀರ್ಕೋಲ್ ಪನ್ಪೇರಿಗೆ. ನೀರ್ಕೋಲ್ ನೀರ್ಕೋಲ್ ಅಂತ. ತೂಕ. ಏತ ನೀರಾವರಿ ಪದ್ಧತಿ. ದುಬೈ ಉಂಡ. ದುಬೈನಲ್ಲಿ ಇನ್ನಿತ್ತೆ ಮಿರಾಕಲ್ ಗಾರ್ಡನ್ ಒಂಜಿ ರೌಂಡ್ ಉಂಡು ಉಂಡು. ನೀರಿನ ಅಂಚನೆ ನೀರ್ಲ ಉಂಡು. ಅಂಚೆ ತಿರ್ಗುನ ಮೋಟರ್ ಉಂಡು. ಇದು ಅಲ್ಪ. ಎಂಕಲ ಟೀಮ್ ಅವ್ಲು ಉಂಡು, ಪೂರ ಫೋಟೋ ತೆಕ್ಕುನ ಒಳ್ಳೆ. ಮೋಟ್ರಿ ಪುಡಿ. ಅಂದ ನಿಕ್ಲು ಗುಲಾಬಿ. ಜಾಸ್ತಿ. ಅವರಪ್ಪ ಬೈ. ಮೊಕುಲೆ ತಿಕ್ಕುವೆರು ಎದುರು ಎದುರು. ಅಂದವೇ ಬಲೆ ನಂಜಿ ಪೂದುಲೆ. ಒಂಜಿ ಶೂಟಿಂಗ್ ಸ್ಟೈಲ್ ಇಂಚ ಇಂಚ ಮುಲ್ಪ ಕನೋಡು, ಇಂಚ ಐಲ್ಬಕ ಇಂಚ ಕನೋಡು. ಬ್ಲಾಂಕ್. ಹಾ ಬೊಡ್ಚಂದಿಂಬ್ರ ಬೊಕ್ಕ ಕಟ್ಕೊಂಡು ಬಲೆ. ಮೂಲೊಂಜಿ ಓಡ ಉಂಟು, ಓಡೋಡ್ದು ನೀರ್ ಅಟ್ಟುನು. ಓಡದ ಓಡೋಡು ನೀರ್ ಪೂರೊಂದುಂಡು. ನೀರ್ ತೋಜಿನಜೆ ಗೊತ್ತಿಜ್ಜಿ ನಿಂಗೆ, ಎಂಕ್ ತೋಜಿ ಕನ್ನಡ ಕೊಡು ದುಂಬು. ಬಟ್ ಶೋಕುಂಡು. ತಿರ್ಗುಲಕ ಒಂಜಿ ಮಂತ್ ದೀತೆರ್, ಬಾರಿ ಶೋಕದ ಒಂಜಿಂದು. ಮುಲ್ಪ ಪೂರ ಕೊಡೆ ದೀತೆರ್ ತುಲೆ ಇತ್ತು. ಪೂರ ಕೊಡೆ ಕೊಡೆತ ಛತ್ ಮಂದಿರ್. ಬಲೆ ಒಂತ ಕುಲ್ಲುಗ, ಬಲೆ ಕುಳ್ಳುದು ಚೂರು ಪಾತೆರ್ಗ. ನವೀನನ್ನೇ ಮುಲ್ಪ ಮಿರಾಕಲ್ ಗಾರ್ಡನ್ ಎಂಗ್ಲೆ ಸೀಟ್ ಪೂರ ಬುಕ್ ಮಾಡಿದ್ರು ಕುಲ್ಲೆರ ಪೂರ. ಹಾ ಬಲೆ ಬಲೆ ಬಲೆ, ಕುಳ್ಳಿ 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 ಕುಳ್ಳೆ. ಒಂಜಿ ಎಲ್ಲಿ ಮೀಟಿಂಗ್ ಬಂದ್ಬೋಗ ನಮ್ಮ. ಮೀಟಿಂಗ್ ಆದ ಬಗ್ಗೆ ಬಿದಾಡ್. ಅತ್ತಿ ಕವಿನನ್ನ ನಮ್ಮ ಒಂಜಿ ಆಡಿಯನ್ಸ್ ಬನ್ನಿ ದಾದಾ ಒಂದಿತ್ತ ಪ್ರೋಗ್ರಾಮ್ ಎಂಚಿನ ಫ್ರೀ ಎಂಚ ನಮ್ಮ ಉಲಾಯ್ ಬತ್ತ ಅಂದ್. ಫ್ರೀ ದಾಲ ಎಮ್ಮೆಡ್ ಸೈಡ್ ಬರ್ನಿ ಅವರು ಫ್ರೆಶ್. ಹಾ ಮೈತುಂಡ. ಬೊಕ್ಕ ಎಮ್ಮೆಡ್ ಸೈಡ್ ಹೋದ ಟಿಕೆಟ್ ಲ ಮನ್ಬೋದು. ಹಾ ಟಿಕೆಟ್ ಬಂದ್ರೆ ಸೀದಾ ಉಲಾಯ್ ಬಿಡ್ತಾರೆ. ಸೀದಾ ಉಳ್ಬೇಕು. ಹಾ ಇಜಿನಂತ ಲೈನ್ ಉಂಟು. ಲೈನ್ ಉಂಟು. ಬೊಕ್ಕ ಎಮ್ಮೆಡ್ ಸೈಡ್ ತೋಚ್ಬೋದು, ಸೆಕ್ಯೂರಿಟಿ ಸೀದಾ ಅಪ್ಪ ಬಂದ್ರೆ ಉಲಾಯ್ ಬೋಲಿ. ಬೊಕ್ಕ ಒಂಜಿ ಗೊತ್ತು ಗೊತ್ತು ಜನ ಗೇಟ್ ಅಲ್ಪ ಬಸ್ ಜತ್ತಿಲ ಅಪ್ಪನೆ ಲೈನ್ ಉಂಟೋಚಿ. ಅವರು ಉಂತೋಲಿ. ಮಸ್ತ್ rush ಉಂಟು. ರಶ್ ಉಂಟು. ಹಾ ಅವ್ರು ಬಸ್ ಜೊತೆ ಕೂಡಲೇ ಅದು ಹೊರಣ ಅದು ಜನ ಬಂದು ಅವ್ರು ಗೇಟ್ ಅಲ್ಪ ಬಂದಾಗ ಅವ್ರ ಜನ ರೋಡ್ ಜಾಸ್ತಿ ಆಗ್ತದೆ. ಓಕೆ. ಅಲ್ಲಿ ನಡ್ದು ಒಂಚೂರು ದುಮ್ಮುಟ್ಟ ಬತ್ತಂದ ಇದೇಗ ಕೂಡಂಜಿ ಗೇಟ್ ಉಂಟು, ಐಟ್ಲ ಬರೋದು. ಅಲ್ಲಿ ಜನ ಅಂತ ಕಮ್ಮಿ ನಮಗೆ ಅಲ್ಪ ಇನ್ನು ಸೀಟ್ ಪೂರ ಎಂಚ ಬುಕ್ ಮಾಡಿದ್ರು ಆನ್ಲೈನ್. ಇನ್ನು ಆನ್ಲೈನ್. Thanks ಇರೇಗ. ಪಕ್ಕಡೆ ಕುಸಲ್ ಕುಸಲ್ ಗಾವೆ ಯಾನ್ ದಾಲ ಬುಕ್ ಮಂತಿನ ತಂದು ಏರೆಗ್ಲ ಕುಲ್ಲೊಳ್ಳಿ. ಮುಲ್ಪ ಬರ್ತದೆ ಬಚ್ಚಿನಾಗ ಎಂಕ್ಲ ಒಂಚೂರು ಬಚ್ಚಿಂಡಿತ್ತ ದೊಮ್ಮುಂಡ ಅಂಚ ಅದು ಫ್ಲವರ್ಸ್ ಅಡೆಲ್ಲ ಮಿತ್ತು ಪೋಯರಂಡು. ಅವ್ಳು ಗುಡ್ಡೆ ತೋಜಿನ, ಆ ಗುಡ್ಡೆಗ್ಲ ಪೋಯರಂಡು. ಎಂಕ್ಲೆ ನಿಕ್ಲೆ ತೋಜಿನ ಗೊತ್ತು, ಎಂಕ್ ಸ್ಕ್ರೀನ್ ತೋಜೊಂದುಜ್ಜಿ. ಆಕ್ಚುಲಿ ಅದು ಎಂಕ್ ಸ್ಕ್ರೀನ್ ತೋಜೊಂದುಜ್ಜಿ. ದಾಯ ಪಂಡ ಫುಲ್ ಉಂಡು, ದೊಮ್ಮುಂಡು. Screen brightness full ಉಂಡು ಆಂಡಲ ನಂಗೆ ತೋಜಾತ್. ಬೊಕ್ಕ ಮುಲ್ಪ ಪೂರ ಶೋಕ್ ಶೋಕದ ಪೂಕ್ಲೆನ್ ತೂನಗ ವಿಡಿಯೋ ಮನ್ಪುಗ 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 ಅಂದ್ ಆಪುಂಡು. ಅಂಚ ಓ. ಉಂತಲೆ ಉಂತಲೆ ಇತ್ತೆ ಇತ್ತೆ ಕುಕ್ಕುಂಡು ಸೆಲಕ ಉಂಡು ಬಂದಿನ ಪೂರ ಪೋಂಡವೆ ಅಲ್ಲಿ ಇತ್ತೆ ಬಲ್ಲೆ. ಹಾ, ಅವು ಬಕ್ಕ ಅವು ಬಕ್ಕ ತೋಜ್ ಮಡೆ ಮಟ್ಟ ಪೋಡಿತ್ತೆ ದೂರಡ್ದು ತೋಜ್ ಬರಲಿ ಸುರುಕೆ. ಇನ್ನು ಮೂಲು ಮ್ಯಾಂಗೋ ಉಂಡು, ಥಾಯ್ ಫ್ರೂಟ್ಸ್ ಉಂಡು, ಪಿಜ್ಜಾ ಹಟ್ ಉಂಡು. ಆ, ಅಲ್ಲಿ ಅಲ್ಲಿ ನಮ್ಮ ಫೋಟೋ ಒಂದು ಬರ್ಚ ಇನ್ನೊಂದು ಶೋಕ್ ಉಂಟು ಸೀನ್ ಬಲೆ. ಇಲ್ಲಿ ಇನ್ನು ಪೂರ ಶೋಕದ ಒಂಜಿ ಏರಿಯಾ ಮಂತದ್ದು. ಅಲ್ಪ ಒಂಜಿ ಪೂರ flower, fresh flowers ಉಂದಲ್ಲ, ಪ್ಲಾಸ್ಟಿಕ್ ದತ್ತು. ಅಂಚೆ ನೀರ್ದ ವ್ಯವಸ್ಥೆ ಮಂತದ್ದು. ಸೊ ಒಂದೇ ಒಂಜಿ ಮಾತ ಆಯ್ತಾ ರೆಕಾರ್ಡ್ಸ್ ಉಂಟು ಫ್ಲವರ್ ದ ಪೂರ, ಏತ ಫ್ಲವರ್ಸ್ ದಾದ ನಾಡ ಎಂಕಿತ ಗೊತ್ತಿದೆ ಆಯ್ತಾ ರೆಕಾರ್ಡ್ಸ್ ಪೂರ ದಾದ ಅಂದು. ಮತ್ತೆ ಗೊತ್ತಿದ್ದೀನಿ ಪೂರ ಪನ್ನೊಂದು ಪನ್ನೊಂದು ಪೋಪೆ. ಸೊ ಮಿತ್ತುರ್ದು ಒಂಜಿ ಕಲ್ಲು, ಕಲ್ಲಿರ್ದು ತಿರ್ತು ಇಂಚ ನೀರು ಬರೊಂದುಂಡು, ನೀರು ರಾವೊಂದುಂಡು ಮುಲ್ಪಡ್ದು. ನಮ್ಮ ಜನಗಳು ತಪ್ಪವೇರು ಮಾರೆ, ಯಾನ್ ಓಡೆ ಪೋಪಿನಿ. ಎಂಕ್ ಕಮ್ಯುನಿಕೇಶನ್ ಇಜ್ಜಿ ಮಾರೆ, ಮೊಕಲ್ನ ಕಮ್ಯುನಿಕೇಶನ್ ಕಟ್ ಆಪುಂಡು. ನಮ್ಮ ಮೈಕ್ ಚಾಲು ಉಂಡತ ಮಾರೆ. ಗಿಡಿ ಮಂಜೆ, ಹಾ, ಏನು ಗಿಡಿ ಮಂಜೆ ಇದರಲ್ಲಿ ನಮ್ಮ ಎಲಿಫೆಂಟ್ ಮೂಲುಂಡು, ನೀರಟ್ಟ ಒಂದುಂಡು. ತುಲೆ ನಮ್ಮ ಮೇರೆ ಎಲಿಫೆಂಟ್ ದಟ್ಟಿಗೆ ಫೋಟೋ ತೆತ್ತೊಂದುಲ್ಲೇರು. ತುಲೆ ಎಂಗ್ಲಾಗಿತ್ತೆ ಮುಲ್ಪ ಫ್ಲೈಟ್ ಇಟ್ಟು ಪೋಯರುಂಡು, ಎಮಿರೇಟ್ಸ್ ಫ್ಲೈಟ್. ನಿಕ್ಕೆ ಪೂರ ತೂದುಪ್ಪಾರು, ಫ್ಯಾನ್ ತಿರುಗೊಂಡು. ಸೊ ತುಲೆ ಏತ್ ಮಲ್ಲ ಎಮಿರೇಟ್ಸ್ ಫ್ಲೈಟ್ ಉಂಡು. ಅವು ನಮ್ಮ ಜಾಗ್ರತೆ ಒಂದಿಲ್ಲ ಕಾಪುಜಿ. ಇನ್ನು ನಮ್ಮ ಎಮಿರೇಟ್ಸ್ ಫ್ಲೈಟ್. ಇನ್ನೊಂದು ಶೋಕ್ ಶೂಟ್ ಮಾಡಿ ಬರುತ್ತೆ ಮಾರೆ, ಇಡೀ ಫುಲ್ ಒಂಜಿ ಶಾರ್ಟ್ಸ್ ಮನ್ಪ್ಲಕ ಮನ್ಪಳಿಯ. ಅಣ್ಣ ಆಯ್ತಾ, ಇರು ಫ್ಯಾನ್ ಕೈತಾರ ಬೋಚೆ ಅವು ಉಲೈ ವೈಪುಂಡು. ಹಾ, ನೇ ಇಂದು ಫ್ಲವರ್ ಪಂಡ ಅಲ್ಯೂಮಿನಿಯಂ ಮಂದಿನಿ, ಬಟ್ ಫ್ಲವರ್ ಪಾರ್ದಿರೇಕ್. So flower flights ಉಂಡು. ಆಯ್ತಾ ತಿರ್ತು ಪೂರ ಒಂದು ರನ್ವೇ ತುಲೆ, runway full flower ದೀತೇರು. ಒಂದು ರನ್ವೇ ಪೂರ ತುಲೆ. ಮಲ್ಲ ಫ್ಲೈಟ್ ದ ತಿರವು ಸೈಡ್ ಎಂಚ ಮಂತ ದೀತೇರು ಪಂಡದು ತಿಕ್ಕದ ದೀಲ. ಹಾ, ಮುಲ್ಪ ಉಳಾರೆ ಪೋಲಿ ಉಂಟು ಫ್ಲೈಟ್ ದಾಡೆ ಪೂರ. ಹಾ, ಫ್ಲೈಟ್ ದಾಡೆ ಪೋಯರಿಚ್ಚಿ. ಐಕ್ ticket out, ticket out. ಅದೇ ಏತ್ ತಿನ್ನಿರ್ದ ಅಂಗಡಿ ಪೂರ ಓಪನ್ ಉಂಟು ಮಾರ್ರೆ. ಅದೇ ಮಾರೆ, ಶೋಕ್ ಮಂದಿರ ಮಾರ್ರೆ. ನಮ್ಮ ಮಸ್ತ್ ವರ್ಷ ಬರಂದಿತ್ತೆ ತ್ರಿಷಾ ಎಲ್ಲಿ ಅಪ್ಪನವರ ಬತ್ತಿತ್ತೆ ಎಂಕ್ಲು. ಅರ್ನ ವೆಚ್ಚ videos. R 17 float, 17 float ಉಳ್ಳೆ ರಂಚ ಅದಲ್ಲ ಪೊಡಿ ಎಂಕ್ಲ 15 ಫ್ಲೋಟ್ ಉಲ್ಲ. ಸೊ ಬೆಚ್ಚ ಒಂಚೂರು ಇತ್ತೆ ಅರ್ನ ಪೊಸತಾತಿ. ನೇ ಮೂಲ ಪೆಂಗ್ವಿನ್ ಕೊಲ್ದಿನಿ. ಪೆಂಗ್ವಿನ್ ಮುರಣಿ ಕೇನುಂತಾರೆ ಓಡ್ ಒಂದು ಏರ್ನ ಪೆಂಗ್ವಿನ್ ಉಳ್ತುಕೊಂತೀನಿ ನಾನು ಪೆಂಗ್ವಿನ್. ಹೌದು, ಬೀರಕಂದ ಮೂಲೆ ಗುಡಿಯಾರ ನೀರು. ಒಕ್ಕ ಆಯ್ತಾ, ದೋಸೆ ಅಲ್ಲಿ ಬಾಯಿ ಬಿಡ್ತೀನಿ ಅವನು. ಅವು ಅವು ಜೈದನ ದೈಟ್ ಒಂಜಿ ಅವು ಜೈದನ. ಅಂದ್ ಯಾನ್ ನನ ಮುರ ಎನ್ನ ಮಿತ್ತು ಕೋಪ ಐಕಿ ಪೆಂಗ್ವಿನ್ ಯಾನ್ ಮುರಣಿ ಕೊನೋದ ನಾಚಿಕೆ ಇರ್ತದೆ. ಅದು ಐಕೊಂಜಿ ಒಂಜಿ ಬಡ ಒಂದು. ನೇ ಮೂಲ ಪೂತುಲೆ ಶೇ ಈ ಪೂತೊಂಜಿ ವಾ ಪೊರ್ಲು. ಬಡವದ ಪೆಂಗ್ವಿನ್. ಉಂಟು. ಅಲ್ಲಿ ಅಲ್ಪ ಬಾಯಿ ಆಂಡ. ಹಾ, ಅಂದ ಅಲ್ಲೇ ಬಡವದ ಪೆಂಗ್ವಿನ್. ಅವು ಇದು ಇವೊಂಜಿ ನಿದ್ರೆದ ಪೆಂಗ್ವಿನ್, ಗಾಂಧೀಜಿನ ನಾಲ್ ಪೆಂಗ್ವಿನ್. ಆಹಾ, ಮುಳ್ಳದಾದ ಉಂಡಿ ಇನ್ನು ಪೂರ ನಮ್ಮ ಇಂಚ ತೋಡಾಪು. ಇದು ನನಗೆ ಗೊತ್ತಾಪುಜಿ ನಂಗೆ ದಾದ ಅಂತ. ಅತ್ತತ್ತಿ ಅವು ಹತ್ತಿ ನೆಂದುವೆ ದೂರಡು. ಒಂದೊಂದು Mickey Mouse. Mickey Mouse, teddy bear, teddy bear, teddy bear. ಒಂಜಿ ನಿಮಿಷ, ಈ ಗಲ್ಲಿ ಅವರ ತೂದಾರ್ ಕಂಚ ದಾಲಜಿ ಪೂತ ದಯ್ಯ ತೂಡು ಬಕ್ಕ ದಾಲ ತೂಯರಜಿ ನಿಮಗೆ ಪೂವೇ ತೂಡು ದಯ್ಯ ತೂಡ. ಹಾ, ಒಂದು ಪಜೀರ್ ಉಂದೆ, ಒಂದು ಪೂರ ಫ್ರೆಶ್ ಪಜೀರ್. ನೆಂಜಿನೆ ಏತು ದಿನ ಕೊರ ಚೇಂಜ್ ಮನ್ಪಿರು ಮಕ್ಕಳು. ಹಾ, ಹೊರ ನಡಿ ಬಕ್ಕ ಕಟ್ಟಿಂಗ್ ಮಾಡ್ಕೊಂಡು ಮಾತ್ರೆಗೆ ನಮ್ಮ ಕವಿನಂದಿ ಪನ್ಪಿಲಕ್ಕ ಪ್ರಕಾರ. ಸೊ ಮಾತೆಲ್ಲ ಫೋಟೋ ತೆಪ್ಪುನೆಟ್ ಒಳ್ಳೆ ವಿಡಿಯೋ ಕಮ್ಮಿ ಮನ್ಪಿರು. ದೇವನ ಮುಲ್ಪ ಪಿಕ್ಚರ್ ಬರ್ತಿ ಸೀಸನ್ ಏನಂತಾರೆ, ಇನ್ಸ್ಟಾ ಬರ್ತಿ ವಿಡಿಯೋ ತೂತು ಗೋರ ಎಲ್ಲ ಚಾನ್ಸ್ ಉಪ್ಪು ನಿಕ್ಲೆಗ್. ದಯ ಪಂಡ ಇಂಚಿನ ಇಂದು ಖಾಲಿ ಪೂತದೈನೇ ತೋಚ್ಪೊಂದುಲ್ಲೆ ಅದೇ. ಸೊ ಕಂಟಿನ್ಯೂ ತೂವೊಂದು ನಲ್ಲ ಕೆಲವು ಮುಲ್ಪ ದಾದ ಮುರ್ಮೂಸ್ ಉಂಡು. ಮುರ್ಮಿ ಮುರ್ಮಿ. ಸ್ಮರ್ಶ್ ವಿಲೇಜ್. ಹಾ, ಪೋಯ್ ಬಲೆ ಹೊರವನೆ ಪೋದಾರ್ ಪುಲ್ಲ ಕೈ ಮುಗಿದವರ್ ಕಂಚಿ. ಆ ಮೂಲ ಸೈಕಲ್ ಬರೋಂಡಿ ಐಟ್ ಕುಳ್ಳುಗನ ತೂಕನ ಕೇನ್ಗನ ಅತ್ ಮಲ್ಲಕ್ಲೆ ಕುಲ್ಲೆರ ಇನ್ನೊಂದು ಆಫರ್ ಕೊಡ್ಪೇಡ. ಹಾ, ಒಂದೊಂದು ಎಲ್ಲಿಯ ವಿಲೇಜ್ ಸಿಸ್ಟಮ್ ಬಂದೇರಿ. ಸೈಕಲ್ ಉಂಡು ಜೋಕ್ಲೆಗ್ ಮಾತ್ರ. Half price, half price, guys. ಅವು ಎಮಿರೇಟ್ಸ್ ಐಡಿ ಕೊರ್ಪೇರಿಗೆ ಏನ್ಲೆ ಫ್ರೀ? ಪ್ರೈಸ್ಗೆ ಏತ್ ಕೇನ್ ಮರ. Emirates ID free ಕೊರಾಯರ. Pedal boat ದಾದ ಉಂಡೆ ಮಿತ್ತು ಒಂಚೂರು ನೀರು ಬರುಂಡು ಬಲೆ. ಪರಿಯರೆ ತೊಟ್ಟೆಡು ಉಂಡೆಲ್ಲ ಚೀರಾವಡು ಉಂಡು. ದೊಡ್ಡದು ಬಂದಾತ. ತೊಟ್ಟೆ ಬಂದಾತನೆ ಕುಡಂಜೆಲ್ಲ ದೀತೊಲೆದೆ ಹೀಗೆ ಬೂರ್ನ ಮಾರ ಫೋಟೋ ದಿಕ್ಕುಳದು ಹೊರಾನೆ ಕೂಲ ಆವಿದಿರಲ್ಲ. ಹಾ? ನಿಗು ದಾದ ಸೌಂಡ್ ಬರೋದುಂಡಿ. ಹೂವಂದಿನ ಪೂ ಪೂರ ಮುಲ್ಪೊಂಡು. ಅಂದು. ಪೂರ ತೊಚ್ಪಾಲೆ ಮಾತ್ರ. ಹಾ, ಈ ಪಾತೆಲ್ಲ ಒಂದು ಪಾತೆಲ್ಲಿ. ಸೇವಂತಿಗೆ ಪೂರ ತೊಚ್ಪಾಲೆ ಅವು ಎಣ್ಣೆ ಪೂರ ತೆಪ್ಪುನು. ಅವನ್ ಪದ್ಯ ಬನ್ನೆ ಸೇವಂತಿ. ಸೇವಂತಿಗೆ ಪದ್ಯ ಗೊತ್ತು? ಸೇವಂತಿ. ಹೆಂಗ್ ಗೊತ್ತಿದೆ? ಬಲ್ಲೆ ಬಲ್ಲೆ. ನೀರು ಪಲ್ಲೆ ಮೇನ ತೊಚ್ಪಾಲೆ. ಪಲ್ಲೆ. ಸೇವಂತಿಯೇ ಸೇವಂತಿಯೇ ನಿನ್ನಾಸೆ ನನಗಿನ್ನು ಗುಮ್ಮಂತಿಯೇ. ಅವೆಂಜಿನ ಬಕ್ಕ ಅವ್ಯಾನು ಪದ್ಯ. ಗುಲಾಬಿಗಿಂತ. ಹಾ, ಸೌಂದರ್ಯಕ್ಕಿಂತ ಬಲು ಅಂದ ನೀನು ಅಂಚಲಾದ ಉಂಡಿ. ಮುಂದೆ ಹೋಗಿ, ಮುಂದೆ ಹೋಗಿ, ಮುಂದೆ ಹೋಗಿ, ಮುಂದೆ ಹೋಗಿ, ಕಾಣೆ ಗಾಣೆ. Lyrics ಸ್ವಲ್ಪ ಪ್ರಾಬ್ಲಮ್. ಕಾಣೆ ಗಾಣೆ ಹಂಗಾರ್ದ ಬಾಗಿಲು. ಮುಂದೆ ಹೋಗಿ, ಮುಂದೆ ಹೋಗಿ. ಏ, ಮುಲ್ಪ ಒಂಜಿ ನಮ್ಮ ಫೋಟೋ ತೆಕ್ಕುಗ ನಾನು ಬಾರಿ ಶೋ ಬೈದನ್. ನೆಟ್ಟಲ್ಲಿ. ಇನಿ ಆಫರ್ ಅದೇ. ಏ, ಉಂತುಲೆ ಓಡೆ ಇಂದೆ ಉಂತುಲೆ ಬಾತೇನೆ. ಬ್ಯಾಗ್ ದೀಲೆ ಅವೇ ಕೈಟ್ ಬತ್ತಾರೆ ಜಿನ್ನ ಪಕ್ಕಾಡೆ ಬತ್ತವ ನೋಡು. ಓ ಕವಿನಣ್ಣ, ಮುಂದೆ ಬನ್ನಿ ಮಾರ್ರೆ, ತುಂಬ ಉಂಟು ಇನ್ನು. ನಮ್ಮ ಐನ್ ಜನ ಉಲ್ಲ ಎಂಕುಲು ಐನ್ ಜನ ಒಂಜಿ ಒಗ್ಗಟ್ಟು ಬೈದ ಪೋಡಿ ಪೋಡಿ ಒಂಜಿ ಕವಿನನ್ನಡ ಕೇಂಡೆ ಪೋಯ ಎಲ್ಲ ಇಂದು. ಸೊ ಆರ್ ಅರ್ನ ಫ್ರೆಂಡ್ ಅಕ್ಲೆ ಪೂರ ಕೇಂದು ಓಕೆ ಮಂತದ ಎಂಕುಲು ಬತ್ತ. ಕವಿನನ್ನ ಇರೆಗ್ ಒಂಜಿ ಮಲ್ಲ thanks. Okay, ಅವು thanks last ಬರಲಿ ಎಂಕ್ ಪೂರ ಒಟ್ಟಿಗೆ ಸೇರದು. ಪೋಡಿ ಪೋಡಿ ದಯಕೇನು ಗೊತ್ತು ನಾನು ಪಂಡ ಒಂದು ಒಂದೆಟ್ಟು ಪಂಡ ಎಂಕ್ ಓಡೋದು ವಿಡಿಯೋ ಆರ್ ಎಂಕ್ ಹೆಲ್ಪ್ ಮನ್ಪೇರು. ಬಟ್ ಅರ್ನ ಒಂಜಿ ಸಮಯ ಪೂರ ಕೊರ್ತನ ಅರೆಡ ಗೊತ್ತಾವಡತ್ತೆ ಎರಡ ಸಮಯ ಉಂಡ ಅರೆಗೋಡೆಲ್ಲ ಪೋಯರುಂಡ ಅಂಚ. ಕವಿನನ್ನ ದಾದ ಅನ್ಪಾರು? ದಾದ ಅನ್ಪೀನಿ, ಇಡೀ ಬೈದುಂಡು ದೊಂಬುಗು ದೊಂಬುಗು ಧರ್ಮಗು ಬೈದುಂಡು ತಿರುಗೊಂದುಲ್ಲ. ನಿಜಿಂಡ ಸೋಕ್ ಮಂದಿರಡಿ. ಜೇದು ಆಯ್ತಾ, ಇದು ಬರ್ದು ಜೇದು ಏನು ಅಲ್ಲೊಂಜಿ. ಹಾ, ಓಕೆ, ನಮ್ ಪಿರ ಅಂಚ. ಪತ್ತೊಂಜಿ ಗಂಟೆ ಮುಟ್ಟಾರೆ ನೆನ್ಪರೆ. ಅವುವೆ phone phone switch off. ಬೇಲೆ ಇಜ್ಜಿ ಇದೀನ ಒಂಜಿ ಜೆಪ್ಪರೆ. ಜೆಪ್ಪರ್ ವಿಚಾರ ಬಗ. ಯಾನೈಕೆ ಕಾಲ್ ಕೊರ್ಪುಜಾರೆ ಕಾಲ್ miss college message ಮಾಡ್ತಾರೆ. ಕಾಣೆ ಬಂದು ಸೌಂಡ್ ಮಾಡ್ತಿದ್ದಿ, ಡೋರ್ ಓಪನ್ ಮಾಡಿಸಿ ಮೆಲ್ಲ ಹೋಯ್. ರಿಪೋರ್ಟೆಡ್ ವರ್ಕ್ ಆರ್ಡರ್ ಪಾಡ್ನೆ bracket miracle garden ಪಾಡ್ನೆ. ಅರೆ ಪಾಪ ಪೋಡಿಗೆ ಅಟ್ಟ ಒಂದಿಲ್ಲ. ಪೋಡಿಗೆ ಕಟ್ಟಿಸುವುದು ಮಾರೆ, ಅರೆ ನಂಜಿ ಅರೆ ನಂಜಿ ಪೋಡಿಗೆ ಕಟ್ಟಿಸುವುದು. ಹಾ, ಜಿಲ್ಲಿಂ ಜಿಲ್ಲಿಂ ಜಿಲ್ಲಿಂ. ವಾದ್ಯದಕುಲು ಬೈದೇರು ಎಂಗಲೊಟ್ಟಿಗೆ. ಎಂಗಲು ಇನಿ ಸ್ಪೆಷಲ್ ಐದಿನ ವಾದ್ಯದಾಗ್ಲೇನಂದೆ ಎನ್ನ ಬರಿಟುಲೇರು ಮೇರೆ ಮೇರೆ ವಾದ್ಯದಾಕುಲು ಮೇರೆ. ಹಾ, ಇತ್ತ ಜೋರ್ ಬಲ್ಲಿ, ಇತ್ತ ಮೇರೆ ಜೋರ್ ಮೇರೆ ಬಲ್ಲಿ. ವಾದ್ಯದಾರ ಮೇರೆ. ಜಿಲ್ಲಿ. ಪಲ್ಲೆ ಜಿಲ್ಲಿಂ ಪಲ್ಲೆ. ಹಾ, ಎಂಗಲ ವಾದ್ಯ ಅಂತ bye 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 ದುಂಬೈ ದುಂಬೈ ಮುಂದೆ ಹೋಗಿ, ಮುಂದೆ ಹೋಗಿ. ಇತ್ತೆ ಫೈನಲ್ ಎಂಕ್ಲು ಕುಡೊಂಜಿ ಕೋಡಿ ಪೋಂದುಲ್ಲ ಎತ್ತರದ ಜಾಗವು. ಸೊ ಮುಲ್ಪ ಆಹಾ ಮೂಲೊಂಜಿ ಶೋಕದ ಇಲ್ಲುಂಡು. ಅಂಚನೆ ಮುಲ್ಪಲ ಸೋಕ್ ಸೋಕದ ಇಲ್ಲು ಪ್ರಕಟ ದೀತೇರು ಇಲ್ಲತ್ತು. ಅವ್ ನಮಕತ್ತು. ನಂಕತ್ತು ಇಂದು ಪೂರ ಅಂದ್ರೆ ದಾದ ತುಂಡಲ ಫ್ಲವರ್ಸೇ ತೋಜು ನಂಗೆ ಬೊಕ್ಕ ದಾದ ಜಲೆ ಬೊಕ್ಕ ಕುಲೋನಿ ತೂತಿಲೇಜು. ಬಲೆ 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 ಚೂರು ನಮ್ಮ ಮಿತ್ತ ಕೈ ಮುಗಿದು ಬರ್ಕಬಹುದು. ಅವೇನು ದೇವಸ್ಥಾನ? ವಾ ಒಂದು ಎಂದಲ ಶೋಕ್ ಉಂಡು ಮೂಲು ಇಂದೆ ನವಿಲ್ ತುಲೆ. ಗಂಟದಲ್ಲಿ ಗಂಟೆ. ಹಾ, ಗಡಿಯಾರ ಗಡಿಯಾರ ಪತ್ತೊಂಜ ಒಂದು ಹತ್ತನಲ್ಲಿ. ಹೋಪುಂಡ. ಹಾ, ಪಂಡ ವರ್ಕಿಂಗ್ ಉಂಟು, ಬ್ಯಾಟ್ರಿ ಉಂಟು ಐಟ್ ಅಂಚ. ಬ್ಯಾಟ್ರಿ ಎತ್ತವು ಗಾಳಿ. ಜಿಪಿಎಸ್ ಇದೆ, ಜಿಪಿಎಸ್. ಇದೆಯಾ ವರ್ಕ್ ಆಪುಂಡಿ? ಬ್ಯಾಟ್ರಿ ಉಂಟು, ಬ್ಯಾಟ್ರಿ ಉಂಟು ಐಟ್. ಹಾ, ಬ್ಯಾಟ್ರಿ ಉಂಟು. ಬನ್ನಿ, ನಮ್ಮ ಗೊಚ್ಚಪ್ಪ ಇರು ನಾನು. ಹಾ, ನಮ್ಮ ಹೊರ ಮಿತ್ತ ಎತ್ತ ಕೈ ಮುಗಿದಾರ್ಕ ಪೋಯ್ ಬನ್ನಿ. ಸೊ ನಾವು ಮೇಲೆ ಹೋಗ್ತಾ ಇದ್ದೇವೆ ಈಗ. ಬನ್ನಿ ಬನ್ನಿ ಜನರೇ. ಬಾರಿ ಶೋಕದ ಒಂಜಿ ಸ್ಟೆಪ್ ಮಂದಿದ್ದೀರಿ. ಇಂಚ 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 ಪೋದು ಇಂಚ ಮಿತ್ತು ಪೋಯರೆ ಅಂಚನೆ ಸೈಡ್ ಪೂರ ಫ್ಲವರ್ಸ್. ಬೊಕ್ಕ ದಾಲಜ್ಜಿ ದಾಲಜ್ಜಿ ಮುಲು ಮಿತ್ತು ಬತ್ತದ ತೂವರೆ ಆತೆ. ಮೂಲ ಆನೆ ಉಂಡು, ರೆಡ್ ಆನೆದ ಕಣ್ಣುಂಡು ಕೂಡ. ಮಿತ್ತು ಪೋಯರೆ ಉಂಡು ಮಾರ್ರೆ. ಆತಿಜಿ ಮುಲ್ಪರ್ದ ಒಂಜಿ ಆನೆದ ವ್ಯೂ ತೂಕ. We haven't been over there where that water's turning the building. ಹಾ, ಉಲ್ಲೆ ಉಲ್ಲೆ ಅಲ್ಲೇ ಎಮಿರೇಟ್ಸ್ ಮುಲ್ತೂರ್ದು ಸೋಕ್ ತೋಜುಂಡಿ ಬಲೆ. ಹಾ, ಮಿತ್ತುಂಡು ಅದೇ. ಹಾ, ಮುಲ್ಪರ್ದ ಒಂಜಿ ತೂಕ ಬಲೆ. ಅಂಚೆ ಪೋಯರೆ ಎಲ್ಲ ಉಡಿಚ್ಚಿ ಕಾರ್ನರ್ ಅವ್ಳು ಕಾರ್ನರ್. ಹಾ, ಅಂದು ಶೋಕ್ ತೋಜುನಂತೆ. ತುಲೆ ಏತ್ ಜನ ಉಲ್ಲೇರಿನಿ. ನಮ್ಮ ಆಫರ್ ಕೊರ್ದು ಜನಕ್ಕೂ ಪೂರ ದುಬೈ ಪೋಡಿಗೆ ಬುಡ್ದು ಬೈದೇರಿನಿ. ಎಮಿರೇಟ್ಸ್ ಫ್ಲೈಟ್, ನಮ್ಮ ಫ್ಲವರ್ ಫ್ಲೈಟ್. Flower flight, flower flight. ಅಂಚೆ ಪೋಯತ್ತೆ ಇಡೀ ಬೈಜೆ ಉಲ್ಲೈ ನಮ್ಮ. ಹಾ, ಯಾನವೇ ಪಂಡೆ ಒಂಜಿ ಸೈಕಲ್ ಕುಳ್ಳರ ಬಿಡ್ತೀರ ಪೋತುಲ್ ನಂಕಲ್. ಅಲ್ಲೇ ಎಲ್ಲಿ ಟ್ರೈನ್ ಪೋಂದುಂಡು ನಂಕ್ಲ ಕುಳ್ಳರ ಬಿಡ್ಪೇರ ಗೊತ್ತುಜ್ಜಿ. ಜೋಕ್ಲೆ ಬಿಡ್ಪೇರು, ಎಂಕ್ಲೆ ಬುಡಿಯಟ ಪೋಪ. ಎಂಕುಲ್ಲ ಎಂಕ್ಲೆ ಪೂರ ರೆತೊಂಬತ್ತದ ಇದೆ ಮುಟ ಎತ್ತೈನಾರು. Thank you so much ಇರೆಗ್. ದಾಯಬಂಡ ಮೆಟ್ರೋದ ರಶ್ ಇಡೀ ಗೊತ್ತಾನೆ ಎಂಕ್ ಏತ್ ಜನ ಬರ್ಪೇರು ಇಡೀ ಅಂತ. ಕವಿನನ್ನ ಯಾನು ಧರ್ಮೋತಿ ಕಡೆ ಯಾನು ಒರಿಯ ಪೋಪಿ ನಿಂದೆಂತಿನ ವಾರ ಇತ್ತದನ್ನ ಗೊತ್ತಾ ನಿಂಗೆ ಏತ್ ಜನ ಉಲ್ಲೇರು ಧರ್ಮೋತಿ ಕಂಡ ಒಡೆಲ್ಲ. ಓ, ಒಂದು ಎತ್ತರದ ಜಾಗ, ಒಂದು ಕೆಫೆಟೇರಿಯಾ ಉಂಟು. ಹಾ, ಅಂದ್ರೆ ನಮ್ಮ ಒಂಜೊಂಜಿ ಸೈಡ್ ಹಿಡಿದವರು ತೋಚ್ಪಾಗದೆ ಮಿತ್ತದ ವ್ಯೂ. ಮುಲ್ಪರ್ದ ಪೂರ ವಿಡಿಯೋ ಮನ್ಪಲ್ಲೆ. ಅಲ್ಲಿ ಒಂಜಿ ಶಾರ್ಟ್ಸ್ ಮನ್ಕೊಳ್ಳದೆ ಇನ್ನು ಮಿತ್ತದ ವ್ಯೂ. ಮಿತ್ತರದ ಎಂಕುಲು ತಿರ್ತು ಬತ್ತದ ಪೂರ ಬತ್ತಿನ ತಿರ್ಗಿನ ಜಾಗ ಮುಲ್ಪ ತೋಜೊಂದುಂಡು. ಸೊ ಫ್ಲವರ್, ಆನೆ. ನವಿಲು. ಆನೆದಡಿ ನನ್ನ ಫೋಡತ್ತೆ ನಮ್ಮ ಬಲಿ. ಆನದ ಕಿನ್ನಿ ಅವು. ಆನೆದ ಕಿನ್ನಿ. ಒಂದು ಒಂದು. ಎದುರು ಎದುರು ಪೋಯ್ ಬನ್ನಿ. ಅದು ಬತ್ತಿನ ಕೊಂಜಿ ಖುಷಿ ಆಗ್ತದೆ. ಧರ್ಮಗತೆ ಎಂತ ಕೊಡ್ತು ಬೈದಂಡೆಲ್ಲ ಖುಷಿ ಆಪುಂಡು. ಎಂಕುಲು ದುಂಬರ ಬೈದ, ಬಟ್ ಈಗ ಉಂಡೆ ನೀವು ಶಾರ್ಟ್ಸ್ ಮನ್ಬೋದು. ನಮ್ಮ ತೀರ್ಥ ನಡ್ತು ಒಂದು ಫೋನ್ ಇಲ್ಲ. ಏರೇರು ಬರ್ತಾರೆ ಗೊತ್ತುಜ್ಜಿ. ಅಕ್ಕನ ಫೋಟೋ ಬರ್ರೆ ಬಂದ್ನಾತೆ. ಅನ್ನು ಜಸ್ಟ್ ಒಂಜಿ ಫ್ಲವರ್ಸ್ ಪೂರ ಬರಡ್ ಪಂಡದು. ಸೊ ತೂಕ ದಾದ ಬರ್ಪುನ ಬೊಕ್ಕ ಬೊಕ್ಕ ತೂಕ ಇತ್ತ ದೊಂಬುಡು ತೋಜುನ ಎಂಕ್ಲೆಗ್. ಇಂದುಲ ಒಂಜಿ ಬಾರಿ ಶೋಕ್ ಉಂಡು, ಬಟ್ ಮಿತ್ತು ಪೋಯರೆ ಎಲೌಡ್ ಇಜ್ಜಿ, ಬಂದ್ ಬಂದೇನೆ ದಾಯಗುಂದು ಗೊತ್ತುಜ್ಜಿ. ಅಂಚ ನಿಕಲೆ ಒಂಜಿ ಮುಲ್ಪ ತುಷ್ಪಾಗ ಪಂಡದು ಟಾಪುಂಡು ಆತ್. ಇನ್ನೊಂದು ಫ್ಲವರ್ ಬಾರಿ ಶೋಕ್ ಉಂಡು. ಪೂರ ಮಂತ್ ದೀತೆರ್ ದಾದನ್ ಗೊತ್ತುಜ್ಜಿ. ಪೂರ ಪೂ ಫ್ಲವರ್. ಸ್ವಲ್ಪ ನೋಡಿದ್ರೆ ಅಲ್ಲಿ ಫ್ಲವರ್, ಸ್ವಲ್ಪ ವಾಶ್ರೂಮ್ಸ್ ಮಂದಿರ ಅಂತ ಇಂಚ ತೋಜುಂಡು. ಸೊ ಉಲ್ಲ ಪಾರ್ಕ್ ಕುಲೊಂದು ಪಾತೆರೊಂದುಲ್ಲೆರ್ ತುಲೆ. ಫೋಟೋ ದೆಪ್ಪುನ. ಓಕೆ ಓಕೆ ಓಕೆ, ಹೊಸ ಹೊಸ ಸ್ಟೈಲ್ ಪಾತೆರೊಂದುಲ್ಲೆರ್. ಸೊ ಕವಿನ Ready. ಹಾ ಪಲ್ಲೆ ಅಣ್ಣ, ಪಲ್ಲೆ ಬುಡಿಯರಿಗೆನಾ? ಹಾ, ಬುಡಿಯರಿಗೆ ಬುಡಿಯ ಇನ್ನು ಕಂಬಳ ಆವಂದುಂಡು ಒಂಜಿ ಕೊಟ್ಟು ಬುಡಿಯರಿಗೆ. ಸೊ ಎಂಕ್ಲೆಲ್ಲ ತೀರ್ಥ ಬುಡಿಯರು ಬಾರಿ ಶೋಕದ ಒಂಜಿ ನಜಾರ, ಇಂಚಿನ ಒಂಜಿ ನಜಾರ ತೂಯರ ನಂಗೆ ಏಪಲ ತೋಟ ಇಡೇನೆ ಬರೋಡ ಅವೆಲ್ಲ ಕೊಡು ಬೇತವಲ್ಲ ಮಂತದೇರೆ ಇಂಚ ಗೊತ್ತುಜ್ಜಿ ಅಲ್ಲೇ ಒಂದು ತಿರ್ಗುಂಡಿ. ಬೇತವಲ್ಲ ಮಂತಿದ್ದೇನೆ, ಕಾಸು ಕೊರಡ ಹಾಕೊಂಡು ಒಂದು ಧರ್ಮಗು. ಇದು ಮತ್ತೆ ಧರ್ಮ ಇಜಿನ ಮೂಲ ಕಾಸು ಕೊರ ಉಂಟು. ತಿರ್ಗುಂಡಿ ಅಂತ ಮೂಜಿ ಮೂಜಿ ತಿರ್ಗೊಂದು, ಮೂಜಿ ಮೂಜಿ ತಿರ್ಗೊಂದು ಮೊದಲೇ. ಕೈ ಮೆತ್ತು ತಿರ್ಗಾನಿಲ್ಲ. ಅಲ್ಲೇ. ಪಕ್ಕಿದಿಲ್ಲ. ಅಂತ ಅప్పుడు ಇಂಚ ತಿರ್ಗಿ ನಾನು ಪಾಸ್ ಮಾಡ್ಕೊಡ. ಮಲ್ಲ ಮಲ್ಲ ಒಂದೇ ಮಾತು. ಆ ಅಂಗಿ ಕುಲ್ದಿನದೆ. ಕೊಲ್ದಿನ ತಾವು ದೀತೀನಿ. ಹತ್ತತ್ತು ಕುಂದಿನಿ. ದೀತೀನಿ. ಕುಲ್ದಿನಿ ಅಲ್ಲೇ ಇಂಚಿಂಚಿ ಹೋಗಿ ತೂಪಿನಿ, ವಾವ್. ದೀತೀನಿ. ಅಷ್ಟಪ್ಪ ಅಲ್ಲೇ ಅವು ತಿರ್ಗೊಂದು ಒಂಜಿ ಪಕ್ಕಿ ಕುಲೋಂದುಲೆ. ಮಂಡೆ ಗಾಳಿ ಬಂದು ನೀವು. ಅತ್ತೆ ಈಗ ಒಕ್ಕಡೆ ಒಕ್ಕರ ಅವರು ಮೆರೆಂದುಲೆ ದುಬೈಡ್ ಪೂರ ಮೂಲ ಕ್ಯಾಮರಾ ಪತ್ತೊಂದು ಫೋನೇ ಫೋಟೋನೇ ದೆಪ್ಪುನ ತಂದು ಬೊಕ್ಕ ದಾಲ ಜೀನಿ. ಅಂಚ ಪಂಡ್ರ ಅಂದ್. ಹೌದೇ. ಒರಿ ಮೊಬೈಲ್ ಬರ್ತದ, ಒಂಜಿಲ ವಿಡಿಯೋ ದೇಜಿ, ಫೋಟೋ ದೇಜಿಯರು. ಏರಿ? ಅವು ಜನ ಉಲ್ಲೇರು. ಆರ್? ಹತ್ತು. ಹಾ. ಯಾನೆ. ಈರ ಅಂಚ ತೂಲ ಮಾರ ಇಂಚಿನ ಬರ ತುಯ್ಯಾರ ನಿಕ್ಲೆ ಇನ್ನು ವಿಡಿಯೋ ನಿಕ್ಲು ಸ್ಕಿಪ್ ಮಾಡ್ಕೋಚೆ ವೇರ್ಲ. ನಲ್ಲ ನಲ್ಲ ಉಂಡು. ಅಂದ್ ಆಯ್ತು, skip ಆತ. ಒಂಚೂರು ಸ್ಕಿಪ್ ಅಂದ್ರೆ ಕೆಲವು ವಿಡಿಯೋ, ವಿಡಿಯೋ ಪೂರ ಮಿಸ್. ನಿಕ್ಲು ಸ್ಕಿಪ್ ಅಂತ ಡೇಂಜರ್ ಆಪುಂಡು ಗೊತ್ತು. ನಾವು ಎಡ್ಡೆ ಅಲ್ಲಿ ಮೂಲ ಒಂದು ತಿರ್ಗೊಂದುಲ್ಲ ಇತ್ತೆ ತುಲೆ ಮೂಲ ತಿರ್ಕೊಂಡು ತೋಚಿ ಬೊಕ್ಕ ಅಲೆ ಆ ತಿರ್ಗೊಂದು. ಝೂಮ್ ಅನ್ಪಲೆ ಅರ್ಥದ ಝೂಮ್ ದಿಲ್ಲ, ಅವಾಗ ಕ್ಲಿಯರ್ ತೋಜುನೆ. ಒಂಚೂರು ಝೂಮ್ ದಿಲ್ಲ ಈಗ ಇದು ಗೊತ್ತಾಗ್ನಲ್ಲ ಅಂಚ. ಎಲ್ಲ ಕೈ ಅಡೆ ಬತ್ತಿನಿತ್ತೆ. ಹ್ಮ್. ಅಣ್ಣ ಜಾಸ್ತಿ ತಿರ್ಗೊಂಡಲ್ಲ ತೂ ಐಡಿಯಾ ಜನಕ್ಕೂ ಜನಕ್ಕಲ್ಲ ಪುರ್ಸೊತ್ತು ಜೀನಿ ಕೊಟ್ಟೆ ವಿಡಿಯೋ ತೂಯರ ಪುರ್ಸೊತ್ತು ಜಾಸ್ತಿ. ಆ ಒಂದು ಮೂಲು ದುಂಬು ಪ್ರೋಗ್ರಾಮ್ ಆವಂತು ನದೆ. ಒಂದು ಸ್ಟೇಜ್ ಅಲ್ಲ, ಸ್ಟೇಜ್. ಎಸ್, ಎಂಗ್ಲೂರ ಬತ್ತ ಕುಲ್ದಿತ್ತು ಅಂಚ ಇನ್ನು ಸ್ಟೇಜ್ ಇನ್ನಿದಾಲ ಪ್ರೋಗ್ರಾಮ್ ಇಜ್ಜಿ, ಬಟ್ ಈಜಿನ ಏಪಲ ಮುಲ್ಪ ಪ್ರೋಗ್ರಾಮ್ ಆಪುಂಡು. ಈಗ ದೊಂಬು ಮೂರು ಪ್ರೋಗ್ರಾಮ್ ಅಂತ ನೆಂಚ. ಪ್ರೋಗ್ರಾಮ್ ಆಪುಂಡು ನಾನು ಇನ್ನಿದಾದ. ಇದು ಉಪವಾಸದ ಬಗ ದೊಂಬು ಡ್ಯಾನ್ಸ್ program. ಜೋಕಲ್ನ ಯಾರು ಎನ್ನ ನೇ ಒಂಜಿ ತೇವದ ಒಲಿ ತಜ್ಪ ಬಲೆ ತೇವ ತಂದು ಮುಡೆದ ಬಲೆ ಗಾಯ್ಸ್. ಬಲೆ ಬಲೆ ಗೈಸ್, ಬಲೆ ಬಲೆ ಗೈಸ್, ಬಲೆ. ಬಲೆ ಬಲೆ ನಮ್ಮ ಮೂಡಿದೇರೆ ತಜ್ಪಾಗ ಬಲೆ ದುಬೈಡ್. ಅವು ಕರ್ಂಬಿ. ಕರ್ಮ ನೇ ಪೀಲಿ ಕರ್ಮ, ನಮ್ಮ ಕರ್ಮ, ಆ ಪೀಲಿ ಕರ್ಮ. ಇದು ಕರಂಬತ್ತಿ, ಇದು ಕಂಬಳ. ಆ, ಬಾರಿ ಖುಷಿ ಉಂಟು ಮಾರ್ರೆ. ಶಕ್ತಿಮಾನ. ಹಾ ಫ್ರೆಂಡ್ಸ್, ನಿಕ್ಲೆ ಗೊತ್ತಿದ್ರ ಪಲ್ಲೆ ಒಂದೇ ಕೆಂಜಿನ ಅನ್ಪಿರಂದು ಇನ್ನೊಂದು ಮಾಯಗಾರ್ತಿ ಜಾದೂಗಾರಿ ಅವರಿಗೆ ಬಾಟ್ಲಿದ ಉಲ ಹಿಡ್ದು ಬರ್ಪಿ ಹಬ್ಬು ಗೊತ್ತು ನೇನ ಲೆಕ್ಕೋಣ ಹಬ್ಬು ತುಂಬ ತೂ ಅಂತೆ ಮಿಷ್ಟ ಇನ್ನ ಪಣಂತಿರ್ ಮಾರೆ ಕುದರ್ ದಾದ ಪಣಂತಿರ್ ಗೊತ್ತು, ತ್ರಿಶಾಗಲ ಗೊತ್ತು ಪೋದು ಆರ ಅವಳು ಅಲ್ಲಿ ಅಲ್ಲಿ. ತುಲೆ ಮೇರ್ ಮೂಲ ಬತ್ತು ತೊಂದಿರು ಅರ್ನ ಮಿತ್ತೆ ಹೊರ್ತಿ ತಿರ್ಗೊಂದುಲ್ಲ ಅಲ್ಲ ತುಲೆ. ಹಾ ಓಕೆ ತುಲೆ ಅವು ಐಕೆಂಜಿನ gene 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 ಪನ್ಪೇರು ಜೀನಾ. Okay, ಇತ್ತ ಬತ್ತ ನಿಂಗೆ ಬೇತ ಬೇಕು ನಿಂಚ ಅಂಚ ಮಂತು. ಮುಲ್ಪದ ಟ್ಯಾಕ್ಸಿ ಉಲಾಯಿದ ಟ್ಯಾಕ್ಸಿ ಎಂಚ ಉಂಡು ಶೋ ಕೊಂಡ. Impossible. ಬಲೆ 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 ಕಾಯ್ ಒಂಜಿ ಶೋಕು ಗಾಡಿ ಮಾರ್ರೆ. ಆ, ನಮ್ಮ ಎಂಚಿದೆ ಪುಗ. ಸೊ ಇಡೀ ಪೂರ ತಿರುಗದು ಎಂಕ್ಲು ಬಚ್ಚಿದ್ ಪೋತ. ಸೊ ಮುಲ್ತು ಪಿದೆ ಪೋಪಿನ ಸಮಯ ಎಂಕ್ಲೆ ಪೋಯರ ಬನಸಿ ಜಾನ ದೊಂಬುಡು ಉಂತಾರೆ ಅಪ್ಪಜಿ ಫೋನ್ ಗಡಿ ಗಡಿ ಬೆಚ್ಚ ಒಂದುಂಡು. ಬೊಕ್ಕ ಆಯ್ನಾತ ಎಂಕ್ಲು ಶೂಟ್ ಬಂತದ ಎಡ್ಡ ಬೈದನ ಇಜ್ಜ ಅಂದ್ರೆ ನನ ಎಂಕ್ಲು ತೂವಡ್ ಪೋದಾತೆ. ಬೊಕ್ಕ ವಿಡಿಯೋನು ಕಂಪ್ಲೀಟ್ ತೂದು ಸಪೋರ್ಟ್ ಮಾಡ್ಪ್ಲೆ. ದುಬೈಡ್ ಇತ್ತಿನಕುಲು ಬಲೆ, ಫ್ರೀ ಉಂಡು, ಆರಾಮಡು ಬಲೆ ದಾಲ ಪೋಡೆಚ್ಚಿ ಬತ್ತದ ಎಲ್ಲ 31 ತಾರೀಕು ಮುಟ್ಟ ಫ್ರೀ ಉಂಡು. ಅಲ್ಪ ನಿಕುಲು ಎಮಿರೇಟ್ಸ್ ಐಡಿ ಬತ್ತೊಂದು ಲೈನ್ ಉಂಟರ ಪೋಚಿ, ಸೀದಾ ಟಿಕೆಟ್ ದೆಪ್ಪರೆ ಪೋಲೆ. ಟೂರಿಸ್ಟ್ ನಕಲೆ ಟಿಕೆಟ್ ಬೋರ್ಡ್ ಪನ್ಪೆರ್ ಅಂಚ ನಿಕುಲ ಟಿಕೆಟ್ ಇತ್ತಿನ ಪಕ್ಕ ನಿಕುಲು ಸೀದಾ ಉಲೈ ಬಿಡ್ಪೇರು ಐಕ್ ಬೋರ್ಡ್ ಅಂತ. ಸೊ ಕವಿನ ನೆಂಚಾಂಡಿರೆ ಪಂದೊಂಜಿ ಗಡ್ಡ ಪಾತೆರ. ಇದು ಎನ್ನ ರಡ್ನೆ ವಿಸಿಟ್ ಎಡ್ದು ಮರ ಬತ್ತಿತ್ತ ಮಸ್ತ್ ವರ್ಷ ತೊಂದರೆ ಹೆಜ್ಜಿ ಇತ್ತ ಆತ್ ಬೆಚ್ಚಲದಲ್ಲ ಹೆಜ್ಜಿ ಅಂಡ ಮೊಬೈಲ್ ಬೆಚ್ಚ ಅವನು ದಾದ ವೆದರ್ ಓಕೆ ನಂಗೆ ತಿರ್ಗೋಲಿ. ನಮ್ಮ ಸಮ್ಮರ್ ಬರ್ಪಿನ ಇತ್ತೆ ಓಕೆ ತಿರುಗದು ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್. ಎಂಕ್ಲೆ ಸೋಕ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ಎನ್ನಲ ರಡ್ಡೆ ಸರ್ತಿ. ಮೇರೆ ಮೇರೆ ನಿಂಗುಲು. First time. First. So are ಎಕಡೆ ನಾನು ಪಂಡ್ರೆ ಪಣಂತೇನೆ ಆಗ ಪಲ್ಲೆ ಈರೆ ಪಲ್ಲೆ. ದಾಲಜಿ ನವೀನ್ ಲಾಕ್ಸ್ ಉಂಡು, ಅವೆನ್ ಸಬ್ಸ್ಕ್ರೈಬ್ ಮಲ್ಲು. ಬೊಕ್ಕ ಇಟ್ಟು ಒಂಜಿ ಗಂಟೆದ ಐಕಾನ್ ಉಂಡು, ಅವೆನ್ ಒತ್ತುಲೆ. ಅವು ಇಂಜಿನ ಕೆಂಪು ಕಲರ್ colour. ಕೆಂಪು ಕಲರ್ ದ ಗಂಟೆ ಉಂಡು, ಐನ್ ಒತ್ತುಲೆ. ನವೀನ್ ಸಬ್ಸ್ಕ್ರೈಬ್ ಆಪಿರ್. ಬೊಕ್ಕ ನವೀನ್ ಲಾಕ್ಸ್ ವಿಡಿಯೋ ತೂದು ಸಪೋರ್ಟ್. ವಿಡಿಯೋ ತೂದು ಶೇರ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮರಪ್ಪಂದೆ ಮಲ್ಪಲೆ. ಲೈಕ್ ಬರ್ಲಿ. ಲೈಕ್ ಕೊರ್ಲೆ. ಕಾಮೆಂಟ್ ಏತ್ ತೀರ್ನ ಆತ್ ಕಮೆಂಟ್ ಬರ. ನೆರ್ಪುನಲಾವು, ಪುಗರ್ನಲಾವು, ಎಡ್ಡೆ ಆಯ್ತಲ್ ಬಂಡಲಾವು. ನೆಡ್ದು ಬಡ್ಚಿ. ತೂಲಾವು. Thank you so much. So ನನ್ನೊಂಜಿ ಹೊಸ ವಿಡಿಯೋ ತಿಕ್ಕಿದ ಅತ್ನೆ ಬೆಟ್ಟ. Take care, bye bye. Video- so much.